ಹಾಂ ಗೊತ್ತಾಗ ಅಮ್ಮನ ಫ್ರೆಂಡ್ ತಿಕ್ಕೇರು ಮೀನಾಕ್ಷಿ ಅಂತ ಅವೆ ಆಯ್ಗೆ ಹುಷಾರಿದ್ದಿದ್ದು ಆಯ್ ಪಂಡ ಉಂಪು ತಿಂಪುಜೆ ಸದ ಒಂಜು ವಾರ ಅಂಡು ಆಯ್ನ ಆಸ್ತಿ ಬಂಜರ ಅವರ ತೋಜೊಂದುಂಟು ಅಂಚೆನಿ ಮರ್ದುಕೊಂಡಂತೀರು. Don't forget to subscribe. Hi, hello guys, welcome back to Harshi's Halli vlog YouTube channel. Guys, ini Sunday, engkli tonji kadek pondula. Yan alpar jedi muta balto mattina. Amma naklu poyertu yerata. Madantier pondula nೂತನ ಡ್ರೆಸ್ ತೆಪ್ಪರೆ. ದಯಪಂಡ ನೆಕ್ಸ್ಟ್ ಮಂತ್ ನಕ್ಕನ ಮದಿಮೆ ಉಂಟು. ನೆಕ್ಸ್ಟ್ ಮಂತ್ ಏಪ ಡಿಸೆಂಬರ್ 20ಗೆ. ಡಿಸೆಂಬರ್ 20ಗೆ ಅಕ್ಕನ ಮದಿಮೆ ಉಂಟು. ಈತ ಬೇಗ ಡ್ರೆಸ್ ಆಯ್ದಿಪ್ಪು ಪಂಡ ಮೆಗ್ಗನ ಕಾಲೇಜ್ ಡೇ ಉಂಡು ಏಪ ಗೊತ್ತುಂಡು. ಈ ವೀಕ್ ನೆಕ್ಸ್ಟ್ ವೀಕ್ ಬುಧವಾರಗೆ ಅಂಚ ಐಕೋರ ಡ್ರೆಸ್ ತೆಪ್ಪರ ಅಂತ ಆಗ ಡ್ರೆಸ್ ತೆಪ್ಪರಿತ್ತು ಅಂಚ ಒಟ್ಟಿಗೆ ಎಲ್ಲ ಮದಿಮೆಗ್ಲ ದೆಪ್ಪುಗ ಅಂದು ಇನ್ನೇ ದೆಪ್ಪುಗ ಅಂದು ಬ್ಲೌಸ್ ಪೂರ ಬೇಗ ಪುಲ್ಲರ್ ಕೊರಲಿಲ್ಲ ಅಂಚ ಇತ್ತೆ ಮೆಗ್ಗೆ ಅಮ್ಮನ ಬಿಡ್ರೆ ಪೋತೆ ಬಳ್ಳ ಮಂಜ ಮುಟ್ಟ ಬುಡ್ತಾ ಇರ್ಬೇಕೇನೆಲ್ಲ ತೊಂದರೆ ಬರ್ಪೆ ಅಂಚ ಅಲ್ಪಾರ್ದು ಮಡಂತಿಯರು ಹಿಡ್ದು ಆ ಬಳ್ಳ ಮಂಜರ್ದು ಮಡಂತಿಯರು ಮುಟ್ಟ ಅಮ್ಮ ರಿಕ್ಷಾ ಬರೋಡು ಯಾನ ಮೆಗ್ಗೆಲ್ಲ ಗಾಡಿ ಹೋಗ್ಬೋದು ಮಡಂತಿಯರು ಅಂಚ ಪ್ಲ್ಯಾನು ಇತ್ತೆ ಬಿದಾಡ್ನು ಅಮ್ಮಗೆ ಸೀರೆ ಹೆಂಗೆ ಸೀರೆ ಬೊಕ್ಕ ಮೆಗ್ಗೆ ಡ್ರೆಸ್ ಪಪ್ಪಾಗ ಡ್ರೆಸ್ ಗೊತ್ತಿಜಿ ಪಪ್ಪಾಗ ಪೂರ ಇನ್ನೇ ಎದುತ್ತನ ಗೊತ್ತಿಜಿ ಅಮ್ಮನ ಗೊತ್ತಿಜಿ ದಾದ ಅನ್ಪಿರಂದು ಹೆಂಗೆ ಸಾರಿ ಇನ್ನೇ ಎದುತ್ತನು ಏನು ಬೊಕ್ಕ ಮೆಗ್ಗೆಗ್ಲ ಡ್ರೆಸ್ ಮದಿಮೆಗೆ ಆಯ್ಗದ ತೊನೂರು ಇತ್ತೆ ತೊನೂರು ಐಜ ಗೊತ್ತಿಜಿ ತೊಗೊಂಡಿಲ್ಲ ಅಂಡ ತೂಕ ದೋ ಸಾರಿ ದತ್ತನ ಗೊತ್ತಿಜಿ ಪೋದು ಓಡುತ್ತೆ ಇಂಚಿನ ಸಾರಿ ಓ ಡಿಸೈನ್ ಅಂದು ಅಂಚ ಪೋಂದು ನಡ್ತೊಂಡು ಹಚ್ಚಿನ ಅಕ್ಲಿ ಬಳ್ಳ ಮಂಜ ಮುಟ್ಟ ಪೋದು ಬರೋಡು ಪಿರ ಎಲ್ಲ ತಂದರೆ ಮೆಗ್ಗೆ ಹೆಡ್ ಗಾಡಿ ರೇಸ್ ರತ್ಲ ಕಾಣು ಅಮ್ಮ ನೋಡಿ ಮಿಟ್ಟು ಬಿಡಿ ಯಾರಣ್ಣ ಹಾಂ ಗೊತ್ತಾಗ ಬಿಡ್ಚಿ ಬಿಡ್ಬೋದು ಕಲರ್ ಹೆಡ್ ಬೊಚ್ಚಿಂದ సార్ గుడ్ ఫ్యాషన్ ఎక్కువ సూట్ ಯಾವ ಈ ರೇಟ್ ಡಿಫ್ರೆಂಟ್ ಮಾತ್ರ ಹಿಡಿದ ಬೋಡಿ ಈ ಟೈಪ್ ಒಂದು ಬರ್ತದೆ ಮೀಡಿಯಂ ಕುಂಟು ಚೇಂಜ್ ಕುಂಟಿರೆಗೆ ಅವು ಒಂದು ರೆಡ್ ಉಂಟು ಒಂದು ಬೋಡಿ ಒಂದು ಗೊತ್ತಾ ಅದು ರೇಟ್ ಕುಂಟೆಡ್ ಮೀಡಿಯಂ ರೇಟ್ ನಿಮ್ಮ ಹತ್ರ ತಿರ್ತಿ ರಿಬ್ಬಿಚ್ಚಾವೆ ಅವರ ಫಾಸ್ಟ್ ಅಲ್ಲ ಸೀರೆ ಈ ಸೈಡ್
ఇంకొంచెం ప్యాంట్ ఆవిడు అమ్మ నా ఫ్రెండ్ తిక్కేరు మీనాక్షి అని ಟಿಶ್ಯೂ ಸಾರಿ ಉಳ್ಳಾಡ ఇంక ఎన్ని రోజు ఇంక సారీ 20 8 ಮೇಡಮ್ ರಸ್ತೆ ಪರತ್ ಎಂಕ್ಲಿಗೆ ನೆತ್ತೊಲ ಸಾರಿ ಟಿಶ್ಯೂ ಸಾರಿ ಆಪ್ ಸಾರಿ ಬರ ನೆಟ್ಟೆ ನೆಟ್ಟಲ್ಲ ಯಾವ ಯಾವ 2600 500 ಯಾವ ಅವರ್ಚು ಯಾವುದೇ ಪರ್ಚು ಎಲ್ಲರೇ ಬರ್ಚು ದಪ್ಪತ್ತು ಇರೆಗ್ಲ ದಪ್ಪದಾದ ಚಂದ ಇಬ್ಬರು ಕಲರ್ ड्रेस परचेज पूरा अंदिके मेडिकल बताया अमौंट इर्तದೆ ಅದಕ್ಕೆ ಮೂವರ್ನ ರಿಂಗ್ ಕೊಡ್ತಾನಂತೆ ಐಕ್ ಮೆಡಿಸಿನ್ ತೊಂದರೆ ಅಂದ ನೆಕ್ಸ್ಟ್ ಬೇಕಾಗದೆ ತೊಂದರೆ ಜ್ಯೂಸ್ ಪ್ರಿಪೇರ್ ಇಲ್ಲ എങ്ങനെ സർവ് ತರಕಾರಿ ಕೆತ್ತಿದೆ ಅದು ಸಾಕು ಹಾಯ್ ಗಾಯ್ಸ್ ಎಂಕು ಡ್ರೆಸ್ ತೊಂಬತ್ತ ಯಾನು ಏನೋ ಅರ್ಧ ಮುಟ್ಟ ಬುಡಿ ನಾನು ಪಿರ ಅಮ್ಮನ ತಂದಾರು ಪೋಯಿ ನಾನು ಅರ್ಧ ಚೂರು ನಡಪುಡಿ ಯಾನು ಅಂಚ ಡ್ರೆಸ್ ತೊಂದ ದಾಲಜ್ಜಿ ಅಮ್ಮಗೊಂಜಿ ಸಾರಿ ಎಂಕೊಂದು ಸಾರಿ ಮೆಗ್ಗೆಗೂ ಪ್ಯಾಂಟ್ ಶರ್ಟ್ ಕಾಲೇಜ್ ಡೇಗು ಪಿರ ಮದಿಮೆಗೆ ತಂದ್ರು ಉಂಡೆಲ್ಲ ಅಂಜಿ ಪಪ್ಪಗೆ ಮದಿಮೆಗೆ ತುಂದುಜಿ ಮೆಗ್ಗೆಗೆ ಮದಿಮೆಗೆ ತೊಂದುಜಿ ಎಂಕಲ ಒಂಜಿ ಡ್ರೆಸ್ ತೊಂದ್ರೆ ತೊಂಜಿ ನನ್ನದು ಎಲಾಂಜಿ ಪಿರ ಪವರ್ ಉಂಡು ದಾದಿ ಕಾಲು ರಡ್ಡು ಸಾರಿ ಮೆಗ್ಗೆನ ಒಂಜಿ ಪ್ಯಾಂಟ್ ಶರ್ಟ್ಗೆ 7,000 ಚಿಲ್ಲರೆ ಅಂಡು ಮಾರೆ ನನ್ನ ಪಿರ ಎಲ್ಲ ಅಂಜಿ ಪಪ್ಪಗೆ ದತ್ತನೋಡು ಅಮ್ಮಗೆ ದತ್ತುಂಡು ಸಾರಿ ಪಪ್ಪಗೆ ಪ್ಯಾಂಟ್ ಶರ್ಟ್ ಮೆಗ್ಗೆಗೆಲ್ಲ ಅಂಜಿ ಮದಿಮೆಗೆ ಡ್ರೆಸ್ ಪುರದ ತೊಂಡ್ರು ಉಂಡು ನನ್ನ ಲಾತ್ ಬಾಕ್ಯಾನ ನಾನು ನೆಕ್ಸ್ಟ್ ಮಂತ್ ದತ್ತು ನಾನು ಎಂಗಳು ಸಾರಿ ಬೇಗ ದತ್ತುಂಡು ದಾಯಪಂಡ ಸ್ಟಿಚಿಂಗ್ ಪೂರ ಮನ್ಪುಡ ತಾಯಿಗೋಸ್ಕರ ಬುಕ್ಕ ಅರ್ಜೆಂಟ್ ಆಪುನ ಒಂದು ಸಾರಿ ಬೇಗ ದತ್ತುಂಡು ಮ್ಯಾಚಿಂಗ್ ಜ್ಯುವೆಲ್ರಿ ಒಪ್ಪು ದತ್ತುಂಡ್ರು
ಬುಕ್ಕ ಮೆಗ್ಗೆನ ಕಾಲೇಜ್ ಡೇ ಇಲ್ಲ ಅನ್ಸುತ್ತೆ ಅದಕ್ಕೋಸ್ಕರ ಡ್ರೆಸ್ ತೊಂಡ್ರತ್ತೆ ಅನ್ಸುತ್ತೆ ತೊಂಡ್ರತ್ತೆ ಫೈನಲಿ ಇಲ್ಲ ಮುಟ್ಟ ಆಯೆ ಒಂದವೆ ಒಬ್ಬ ಕೈ ಬೇನೆ ಮಾರೆ ಕೋಡೆ ಅನ್ನ ಟಿ ಇಂಜೆಕ್ಷನ್ ದೊತ್ತೊಂದು ಅಂದೆ ಈ ಕೈಕ್ ಮೆಗ್ಗೆನಕ್ಲು ಬತ್ತಿರ್ರಿ ಯಾರು ನಡ್ಕೊಂಡು ಬಂದಾಗ ಈ ಕೈಕ್ ಟಿ ಇಂಜೆಕ್ಷನ್ ದೊತ್ತೊಂದು ಮಸ್ತ್ ಬೇನಜ್ಜಿ ಟಿ ಇಂಜೆಕ್ಷನ್ ಕೊಡ್ದಾಯ್ ಬುಕ್ಕ ಬೇನೆ ಸ್ಟಾರ್ಟ್ ತೂಕ ಯಾನ ಎಂಚಿತ್ನ ಊಪುರ ಡ್ರೆಸ್ ಊಪುರಕ್ಕೆ ಸಾರಿದ ಕಲರ್ ಪುರ ನಿಕ್ಲೆ ತಚ್ಬೋದು ಕಲರ್ ಪುರ ಇಲ್ಲ ಪೋದು ಫ್ರೆಶ್ ಅಪ್ ಅವ್ರು ಹೆಣ್ಣು ತುಂಬು 12 ಗಂಟೆ 12 ಕಾಲ 9 ಬತ್ತೇರು ಮಕ್ಕಳು ತೋಜು ನಾನು ಅಲ್ಲ ಒಂಥರ ಎನ್ನ ಸಾರಿ ಒಂಥರ ಸಿಲ್ವರ್ ಒಂಥರ ಗ್ರೇಗ್ ಪಿಂಕ್ ಎನ್ನ ಸಾರಿ ಒಂಜಿ ಅದು ಬೊಕ್ಕ ಒಂದೊಂಜಿ ಫ್ರೀ ಕೊರ್ನಿ ಒಂದು ಫಾಲ್ ಲೈನಿಂಗ್ ಪೂರ ಒಂದು ಅಮ್ಮನ ಸಾರಿ ಪರ್ಪಲ್ ಕಲರ್ದ ಬಾರ್ಡರ್ ಒಂದು ಫಾಲ್ ಲೈನಿಂಗ್ ಆಯ್ತು ಅಮ್ಮನ ಅದು ಬೊಕ್ಕ ನೆಕ್ಸ್ಟ್ ಮೆಗ್ಗೆನ ಕಾರ್ಗೋ ಪ್ಯಾಂಟ್ ಬ್ಲೂ ಕಲರ್ದ ಐಕೊಂದು ಶರ್ಟ್ ಒಂದು ಆಯ್ಗೆಲ್ಲ ಒಂದು ಕಾಲೇಜ್ ಡೇಗೆ ಮಾಡ್ರೆ ಅದ್ರ ಬೊಕ್ಕ ಒಂದೊಂದು ಫ್ರೀ ಕೊಟ್ಟಿರು ಅದ್ರ ಬೊಕ್ಕ ಒಂದು ಸ್ಕರ್ಟ್ ತೊಂಡೆ ಶೇಪ್ ವೇರ್ ಖಾಲಿ ಈತಕ್ಕೆ 7 ಸಾರ ಅಂಟು ಕಂಡನಿ ಬಿಡಿದ ಆನಿವರ್ಸರಿ ಮಂತ್ರಿ ಉರಿಂಡೈತೆ ಮಾತ್ರ ಪೊಡಿ ಪಿರಬಾಡ್ಲಿ ಮಾತ್ರ ಡಿಂಕು ನಾನು ಕಟ್ಟುದಿಲ್ಲ ಒಂಜು ಕಟ್ಟ್ರಿಂದ ಒಂಜಿ ಉಂತು 10 ದಿನ ಒಟ್ರಾಸಿ 10 ದಿನ ಉಂತರೊಳ್ಳುದ ಸರಪುಳಿತ್ತು ನೂಲು ಉಂಡಂಟ ಅರ್ಧಸಿ ಅವು ಮಾತ್ರ ಬರ್ತದೆ ಅವೆ ಆಯ್ಗೆ ಹುಷಾರಿಜ್ಜಿದ ಆಯ್ ಪಂಡ ಉಂಪು ತಿಂಪುಜೆ ಸದ ಒಂಜು ವಾರ ಅಂಡು ಆಯ್ನ ಆಸ್ತಿ ಬಂದಿರ ಅವರ ತೋಜೊಂದುಂಟು ಅಂಚೆನಿ ಮರ್ದುಕೊಂಡಂತೀರು ಇಂದು ನೆಟ್ಟು ಮಾತ್ರ ಏನು ಮಿಕ್ಸ್ ಮಂತ್ ಪಾಡ್ತನ ಅರ್ಧ ತಿಂದ ಅರ್ಧ ಉಂಡೆ ಬಲ್ತಾಯ್ ಕೋಲ್ಜರ್ ಅಲ್ಲತ ಡಿಂಗೋ ಬಾಯ್ ಬಿಡು ಸಿ ಅಯ್ನ ಮೂಕ್ಳು ಬರ್ತೀನಿ ಮಾರೆ ಅಂಚೆ ಒಟ್ಟಾಸಿ ತುಳ್ಳಲು ಕೈ ಬಿಡ್ಲೆ ಅಲ್ಪ ದಿಂಚಿ ಬತ್ತ ನಾಯಿಗೂ ಮರ್ದು ಪಾಡ್ ನಾವು ಐವತ್ತಾವಲ್ಲಿ ಮಾಡಿ ಅಂಚ ಮೆಗ್ಗೆನಕ್ಕೆ ಬರ್ತೀರಿ ಆ ಮಿಂಚಿ ಬರ್ತೀರಿ ಅಮ್ಮ ಕೋರಿ ಕಚ್ಕೊಂಡು ಅಂಚ ನೀರ್ಲಿದ್ದು ಒಗ್ಗರ್ನೆಗೆ ನೀರ್ಲಿ ಫ್ರೈ ನಂತ
ಈಗ ಮರ್ತು ಕೊಡ್ದಾಂಡು ಬೇಕಲ್ಲ ಕೊರಿಯರ್ ಮೊಸುಂಟು ಸಣ್ಣ ಗೊತ್ತಾಪುಂಡು ಇತ್ತ ಐಕ್ಲಿಗೆಲ್ಲ ORS ಕೊಡ್ತಿರು ಐನು ನೀರಿಗೆ ಪಾರ್ದು ಕೊರಿಯರ್. ನಾನು ಒನಸ್ ಮಾಡ್ಬಿಡಿ ಈತ ಗಂಟೆ ಮಧ್ಯಾಹ್ನ ಒಂಜರ ಆಂಡು ಒಂಜಿ ನ್ಯೂ ಮೆಂಬರ್ ಹೆಂಗೆ ನಿಲ್ಲಡೆ ಬೈದನ ಪೊಸ ಪುಚ್ಚೆ ಕೋಳೆ ಬೈದನ ಎತ್ತು ದಿನ ಪುಣ್ಣ ಗೊತ್ತಜ್ಜಿ 4 ಪುಚ್ಚ ಇಡೀಗ